ಅಪ್ಪೆ ಕುಡ್ಪು ಅಲ್ಲೇ ಒಂದು ಗಿಡ ಹೋಗಿ ಗೊತ್ತುಂಡೆ ನಿಕ್ಲೆಗ್. ಅಪಗ ನಾವಿಲ್ಲ. ಕಿನ್ನಿ ಇಪ್ಪುನಗ ಬುಕ್ಕುದ ನಡುಟ್ಟು ದೀದಾಯ್ಟ್ ಬೇರ್ ಬರೊಂದು ಇತ್ತುಂಡು. ಅಲ್ಲೇ ಒಂದು ತಿಮರೆ. ಇಂದು ಚಟ್ನಿಗೆ. Hi guys, welcome back to our YouTube channel. ಎಂಕುಲು ಇತ್ತೆ ತಿಮರ ಪೆಜ್ಜರ ತೋಟ ಪೊಂದು ತಿಮರ ಚಟ್ನಿ ಮಲ್ಪರೆ ರೆಸಿಪಿ. ಅವು ತೋಟ ಎಂಕುಲು ಬೈಲೂರು ಪೋಪುಂಡು ಮರಣಿ ಎಂಕುಲು ತಾರೈ ಪಿಜ್ಜೆತೆ ಅವಳು ಅವಳು ಮಾತ್ರ ಇಪ್ಪುಂಡು ತಿಮರೆ ಅಂಚ ಅಡಿಗೆ ಪೋಂದುಲ್ಲ ಬಾ ಇಟ್ಟು ಬಲ್ಲೆಟ್ ಪೋಪುನೆ ನಿಕ್ಕೆತ್ತರ ಬೀಜ. ಈನ. ನಿಬ್ರ ನೋವು ಬಲ್ಲೆ ನೂರ್ಲೆಗ ಅಟ್ಟೆ ರೆಡ್ ಬರ್ದ ಇತ್ತಿಟ್ಟಲ್ಲ ಗೊತ್ತ. ಹಸಿ ತಿಳಿ ಕಂಡ. ಕೇಪುರ ನುಂಗುದು. ನನ್ನ ಮಿಷಿನ್ ಬರು ಅಂತ ಇದ್ದೀನಿ. ಇನ್ನು ಮಾತ್ರ ಬರೀತಿಲ್ಲ ನಿಂಕಲ್. ಕಿಸ್ಕ್ ಕಿಸ್ಕ್ ಅಂತ. ನೀನು ಫೋನ್ ತರಲಿಲ್ಲ. ಅಲ್ಲಿ ಚಾಡು. ಬತ್ತ ಇಡೆಗ್ ಇನ್ನು ಅಂತ ನೀರು ಕಮ್ಮಿ ಉಂಟು ಮರ ನೀರ್ದು. ಕೆರೆ ಕೆರೆ ಕಲಂಕ ಆತು ನೀರು ಕೋಡೆ ಮರಂದ ಬರ್ಸಕ್. ಮಾಮ್ ಮಾಮ್. ಮೊಬೈಲ್ ಮೇಲೆ ಬೊಲ್ಲೋಡು ಪೋಯ್ಲ ಕಲ್ತಿರತ್ತೆ ಮಾರ್ರೆ. ಎಂಕ್ಲು ಬತ್ತ. ಬಲೆ ಬಲೆ ಪೆಜ್ಜಿಗ ಪೆಜ್ಜಿಗ. ಏನತ್ತ ಬಜ್ಜೆಯ ತಾರಯ್ಯ. ಸಾಕು ಸಾಕು ದೊಡ್ಡ ದೊಡ್ಡ ಇಪ್ಪುಡು ಖಾಲಿ ಅಪ್ಪಿ ತಪ್ಪುದೆಪ್ಪುನತ್ತು ಬೂರುಲ ಮೈನ್ ಸತ್ವ ಇಪ್ಪುನು ಬೂರುಟು. ಅಲ್ಲೇ ಒಂದು ತಿಮರೆ ಮೂಲೆ ಎತ್ಲ ಉಂಟು ನಿಕ್ಲು ತಿಮಾರೆ. ಇಂದೇ ನಿಕುಲ್ ಬಲೆ ನೆತ್ತ ಒಂದು ಪನ್ಲೆ ಮಹತ್ವ ಮಹತ್ವ. ಮಹತ್ವ ಮಹತ್ ಮಹತ್ವ. ಮಹತ್ವ. ಕರ್ಮ. ದಾದ ಯೂಸ್ ಉಂದು ಪೂರ? ಯೂಸು ಬುದ್ಧಿಶಕ್ತಿ ಬೆಳವಣಿಗೆ ಆಗ್ತದೆ. ಹಾಂ ಶಾಲೆ ಪೋಪುನ ಜೋಕುಲು ನೆನ್ ಕಾಂಡೆ ಕಾಂಡೆ ತಿನ್ನೋಡ್ಗೆ ನೆತ್ತ ಪಂಡ ಇರತ್ತೆ ಒಂದು ಕಡೆ. ಕಡೆ ಬೇರೆ ಐತ ಬುದ್ಧಿಶಕ್ತಿ ಬರ್ಪುನ್ಗೆ. ಬೊಕ ನೆತ್ತ ಕಂಡೆ ಪಂಡ ನೀರು ಭೂಮಿದುಲ ಇಪ್ಪುನ ಕಂಡೆ ಅವು ಮಾತ್ರ ಎಲ್ಯ ಇಪ್ಪು ಮಲ್ಲ ಇಪ್ಪುಜಿ ಅವೇನು ಅರಿತದ್ದು ಎಲ್ಯ ಜೋಕುಲೆಗ್ ಕೊರೊಡ್ಗೆ. ಪಾತ್ರೆ. ಪಾತೆರ ರಪ್ಪ ಕಲ್ಪೆರುಂದು. ಹೌದಾ? ಬೊಕ ಮಹತ್ವ ಪಂಡ ಅಚ್ಚ. ಮೊನ್ನೆ ಮಹತ್ವ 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 ಬರೋದು. ಗೊತ್ತಿಪ್ಪುಂಡು ಮಾತೆರೆಗ್ಲ ಆಂಡಲ ಒಂಜಿ ಪನ್ಪುಂಡು ನಮ್ಮನ ಕರ್ತವ್ಯ. ನಮ್ಮನ ಕರ್ತವ್ಯವೇ. ಎಂಕಿ ತಿಕ್ಕಂಡು. ಬೇರ್ ದೆಪ್ಪಿ ಬೊಕ್ಕ. ಬೇರೆ ಬರ್ಪುಜಿ. ನಿಕ್ ಬೇರೆ ದೆಪ್ಪರೆ ಗೊತ್ತು ಜಾಲು ಖಾಲಿ ಆಯ್ತು ಒಂದು ಇರೇನು ಮಾತು ದಿತ್ತೊಂದು ಲೋಡ್. ಇತ್ತು ದಾದಂಡ್ ಬೇರೆದು. ಎಂಕಿ ತಿಕ್ಕಂಡು. ಎಂಕಿ ತಿಕ್ಕಂಡು. ಎಂಕ್ಲ ಮಸ್ತ್ ತಿಕ್ಕುದು. ನಾನು ಮಾತ್ರ ಒಂದು ಬೇರೆ ದೆತ್ತೊಂದುಲ್ಲ. ಗಾಯ್ಸ್, ತಿಕ್ಕಂಡು ಮಲ್ಲ ಮಲ್ಲ ತಿಕ್ಕಂಡು ಮಲ್ಲ. ಬರೆ ಬರ್ಡ್ ಅಂಡ ಎಂಕ್ಲೆ ಕಮೆಂಟ್ ಮಾಡ್ಲೇವೆ ಎಂಕ್ಲು. ಡಿಸ್ಕ್ರಿಪ್ಷನ್ ವಾಡ್ದಿಪ್ಪೊಲಾಲ್. ಏನೇನು ಎಂಗಲೆಲ್ಲ ಗೆತ್ತು ಕೊರ್ಪ ನಿಕುಲು ಬತ್ತಾರಡ ಅಂಡ್ ಬೆದ್ರಾಗ. ಫ್ರೀ ಫ್ರೀ ಕೊರ್ಪ. ಮುಲ್ಲಂಜಿ ಪೂತುಲೆಗೆ ಬಾಡ್ ಸೋಕುಂಡು ಆ್ಯಂಡ್ ಬಗ್ಗಗೆ. ಅವು ಪುನೀತ್ ರಾಜ್ಕುಮಾರ್ ಒಂಜಿ ಫಿಲ್ಮ್ ಉಂಡದು ಬೆಟ್ಟದು ಐಟ್ ಒಂದೇ ಪೋಯಿತ್ತಿನ ಅಂತ ಒಂದೇ ಅಂಡ್ ಅತ್ತೆ ಬೆಟ್ಟ ಪೋದ್ ಕಂತಿನ ಅತ್ತು ಆಯನ ಗಾರ್ಡನ್ ಇತ್ತು ನಂದು. ಅಂದ್ರೆ ಒಂದು ಮರ ಆತು ನಕಲ್ ಎಲ್ಲಿ ಗಿಡ ಒಂದು ಮರ ಮರತ್ತ ಲೆಕ್ಕ ಉಂಟು. ಪೆಜ್ಜಿಲೆ ಪೆಜ್ಜಿಲೆ ರಪ್ಪ ರಪ್ಪ. ಅಲ್ಲೇ ಒಂದು ಗಿಡ ಹೋಗಿ ಗೊತ್ತುಂಡೆ ನಿಕ್ಲೆಗ್ ಅಪಗ. ನಾವಿಲ್ಲ. ಕಿನ್ನಿ ಅಪ್ಪನಾಗ ಬುಕ್ಕುದ ನಡುಟ್ಟು ದೀದಾಯ್ಟ್ ಬೇರ್ ಬರೊಂದು ಇತ್ತುಂಡು. ಅಯ್ಯೋ, ನಾವಿಲ್ಲ ಕಿನ್ನಿ ದೀಪುಂಡು ಅನ್ನೊಂದು ಇತ್ತೀರ. ತಿಲೆ. ಎಂಕುಲು ದೇವ ಅಂತ. ಎಂಕಲ್ ದೀವ ಅಂತ ಬೇರ್ ಬರಂತು ನಾಂಡ ಕಿನ್ನಿ ದೀವ ಒಂದು ಇತ್ತೀಚಿ. ಎರೆ ಪುರ ನೆನಪುಂಡು ಕಮೆಂಟ್ ಮಲ್ಪ್ಲೆ. ಒಂದು ಒಂದು ಮರ ತುಲೆ ಏತ್ ಪೆಜ್ಜೆ. ಒಂದು ರಂಜಿತ ವೆಜ್ಜಿ ನೀತ್, ಒಂದು ಯಾನ್ ರಕ್ಷಿತಾ ವೆಜ್ಜಿ, ಒಂದು ಅರ್ಪಿತಾ. ಅಲ್ಲಿ ಯಾನ್ ಬೇರೆ ಜಾಸ್ತಿ ವೆಜ್ಜೆ. ಅವು ಬೇರೆ ದೇಜೋಲ ಅಂಚೆ. ಆಯ್ತು. ಜಾಸ್ತಿ ದಾಲ ಇತ್ತು ಎಂಕುಲು ಜಾಸ್ತಿ ದೇದು ಕಡ್ದು. ಯಾನ್ ತಿಮ್ಮರೆ ಮಸ್ತ್. ಆಂಡ್ ತಿಮರೆ ಪೆಜ್ಜಿದು ಒಂತೆ ವೆಜ್ಜಿ ಇಂತು ಕಪಿತ ಜಪ ಎತ್ ಪೆಜ್ಜಿ. ಆತೆ ವೆಜ್ಜಿ ದಯಮಂಡ ಪಕ್ಕಡೆ ಏರ್ಲ ಚಟ್ಟಿ ತಿನ್ಪುಜೀರ್ ಒಂತೆ ಮಲ್ಪುಂಡು. ಬೊಕ್ಕ ವೇಸ್ಟ್ ಆಪುಂಡು ಹೇಗಂದು ಒಂತೆ ಕನತಿನ ಎಂಕುಲು ದೆಕ್ಕು ಸೋಕು ಮಲ್ತದು. ಬಾಜನ್ ದೆಕ್ಕಿನ ಲೆಕ್ಕ ದೆಕ್ಕು. ಅಪ್ಪೆ ಕುಡ್ಪು ಮಾರೈತಿ ಅಂಚ ಅತ್ತ ಇಂಚ ನೀರುಡು ಕುಚು ಕುಚು ಮಲ್ಪ ಅಂಚಿದ ಫುಲ್ಲು ನೀರ್ದುಲ್ಲ 500 ರೂಪಾಯಿ. ಪರ್ಫೆಕ್ಟ್. ತಿಮರೆ ಬೆಜ್ಜಿ ತಾಂಡು ನನ್ನ ಇಲ್ಲಾಗ್ಬೋದು ಆಯ್ತು ಚಟ್ನಿ ಮಲ್ಪ. ಮಲ್ಲೇಜ್ ಆಂಡ್ ಹಿಂಗೆಲ್ಲ ಪೆಜ್ಜಿದ್ದು ಇಲ್ಲಾಗ ಪುಪ್ಪುನಿತ್ತೆ ಇಲ್ಲಾಗ ಬೋದು ಚಟ್ನಿ ಮಲ್ತದ್ದು ಅನಸ್ ಮಲ್ಪರೆ. ಟೇಸ್ಟ್. ಏಪಲ ಅಮ್ಮ ಮಲ್ಪುನು ಚಟ್ನಿ, ಈ ಸರ್ತಿ ಎಂಕುಲೆ ಅಲ್ಪ. ಅಲ್ಲೇ ಬರ್ಪುಜ ಅಣ್ಣಲ ಅಮ್ಮಡ ಕಲ್ಪ ಅಂಕಲ್ ಎಕ್ಸ್ಪೆರಿಮೆಂಟ್ ಮಾಡ್ಕೊಂಡು. ಅಮ್ಮಡ ಕಲ್ಪದು ಕಲ್ತಿದ್ದು ಆ್ಯನ್ ಮಲ್ಪನು. ತಿಮರೆ ಚಟ್ನಿ ಬರ್ಪು ನನಗೆ ಕೊಡ್ದ ಕೈ ಮಾಡಿ ನಂದಾಲು. ನಿಕ್ಕು ಬಾರಿ ಬರ್ಪುಂಡು, ನಿಕ್ಕು ಬಾರಿ. ಒಂದು ಚಟ್ನಿಗೆ ತಾರಯಿ ಅಂತೆ ಪುಲಿ ಬೊಕ ಮುಂಚಿ ಬೊಕ ಬೆಳ್ಳುಳ್ಳಿ ಮತ್ತು ನೀರುಳ್ಳಿ ಬೊಕ ಉಪ್ಪು ಬೊಕ್ಕ ಒಂತೆ ನುಪ್ಪು ಪಾಡೋಡು ಕಡೆನಾಗ ಬೊಕ್ಕ ಬೆಲ್ಲ ವಾಡು. ಬೆಲ್ಲ ಇಜ್ಜಿಂಡ ಬೆಲ್ಲ ಇಜ್ಜಿಂಡ- ಸಕ್ಕರೆಲ ಈತ್ ಪಾಡ್ದು ಕಡೆರ ಪಾಡು. ಚಟ್ನಿ ಮಸ್ತ್ ಉಂಟು. ಒಂದು ಪಚ್ಚೆ ಪಚ್ಚೆ ಆವೊಡು ಅಂಡ ಎಂಕುಲು ಕೆಂಪು ಮುಂಚಿ ಪಾಡ್ನೆ ಅತ್ತೆ ಅಂಚೆ ಕೆಂಪು ಆತುಂಡು. ಕಾಯಿ ಮುಂಚಿ ಪಾಡ್ದುಂಡ ಪಚ್ಚೆ ಆತುಂಡು. ಮುಳ್ಳು ಕಾಯಿ ಮುಂಚಿ ಖಾಲಿ ಆತುಂಡು. ಅಂಚೆ ಎಂಕುಲು ಕೆಂಪು ಮುಂಚಿಯೇ ಪಾಡ್ಯ. ನೆಕ್ ಒಗ್ಗರಣೆ ಪಾಡಲಿ ಸೋಕಪ್ ಎಂಕುಲು ಒಗ್ಗರಣೆ ಪಾಡ್ಜ. ಎಂಗ್ಲೇ ಇಂಚನೆ ಇಷ್ಟ. ಯಾವ ಯಾವ ಎಣ್ಣತಿಗಿದ್ದೆ.